ಇಂದು ಕಾಟನ್ ನೂಲು ಹತ್ತಿ ಹಿಡ್ತು ನೂಲಾತ್ ಮಿಷನ್ ಇಟ್ಟು ನೂಲಾತ್ ಬರ್ಕೊನೆ ಇಂದು ತಮಿಳ್ನಾಡು ಆತ್ ಕಣ್ಣೂರ್ಗ್ ಬರ್ತದ ಕಣ್ಣೂರ್ ಹಿಡ್ತು ಇಡೇ ಬರ್ಕೊನೆ ಪ್ರೊಸೀಜರ್ ಆತ್ ಕಟ್ಟದು ಇಪ್ಪಣ ಉಣಂಗಾತ್ ಕಟ್ಟದು ಇಪ್ಪಣ ಇಂದಟಿತ್ತ ಒಂಜಿ ಬಳ್ಳಿ ಉಂಟು ಇಂದಟಿತ್ತ ಕಲರ್ ಪಾಡ್ತು ಪುಂಟು ಪೂರ ಆನಾಗ ಇಂದಟಿತ್ತ ಕೆಲವು ನೂಲು ಕಟ್ಟಾತಿಪ್ಪು ಅಥವಾ ಸಿಕ್ಕಿ ಹಾಕಿ ಅಂಚೈಪು ಐನ್ ಚರಕಾಟು ಬೇರ್ಪಡಿಸಾತ್ ಸುತ್ತನೆ ನಾಲ್ಕು 8 ಸೈಜಿಗೆ 850 5 8 ಸೈಜಿಗೆ 950 ವರ್ಷದಲ್ಲಿ 3 ಬಾರಿ ಡಿಸ್ಕೌಂಟ್ ಇರ್ತದೆ ವಿಶುವಿಗೆ ಓಣಮಿಗೆ ಕ್ರಿಸ್ಮಸ್ಗೆ ಅದು ಗವರ್ಮೆಂಟ್ ಕೊಡುವಂತಹ ಸಬ್ಸಿಡಿ ಕೈಮಗ್ಗದ ಸಂಸ್ಥೆಗಳೆಲ್ಲ ಉಳಿಲಿಕ್ಕೆ ಬೇಕಾಗಿ ಒಂದು 10-50 ವರ್ಷ ಹಿಂದೆ ಸಬ್ಸಿಡಿ ಅಂತೇಳಿ ಒಂದು ಮಾಡಿದ್ದಾರೆ ಫೆಸ್ಟಿವಲ್ಗೆ ಹಾಗೆ 20% ರಿಯಾಯಿತಿ ದರದಲ್ಲಿ ಕೊಡ್ತೇವೆ ಬಾಕಿ ಸಮಯದಲ್ಲಿ ಫುಲ್ ರೇಟ್ ಇರ್ತದೆ 850 ಇದಕ್ಕೆ 950 ನಮಸ್ಕಾರ ಮಾತ್ರೆಗಳ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರೆಲ್ಲ ಮೋಕೆಡೆತ್ತುಕೊಂಡ್ರೆ ಬಂದರೆ ಮತ್ತೆ ಎಡ್ಡೆ ವಿಚಾರಣ ತೋಜವನೇ ನಮ್ಮ ಪಡ್ಪಿರ ಯೂಟ್ಯೂಬ್ ಚಾನಲ್ ಬೇಲೆ ವಂಚಿತನ ಒಂಜಿ ವಿಚಾರಣ ಬತ್ತೊಂದು ನಮ್ಮ ಪೆರ್ಲಡು ಪುಣಂಜಿನ ಈ ಕೈಮಗದ ಉತ್ಪಾದನಾ ಮನ್ಪುಣಂಜಿನ ಜಾಗೆ ಬರ್ತಲ್ಲ ಆ ಮುಲ್ತ ವಿಶೇಷತೆದಾದ ಕೈಮಗ್ಗನ ವಾರೀತಿಯಾದ ಮನ್ಪು ಭಾರಿ ಅಪರೂಪ ಪುಣಂಜಿನ ಸಂಗತಿ ಇತ್ತು ನಮ್ಗೆ ಓಳ್ಬೋಣ್ಲ ಕೈಮಗ್ಗ ಬೇರಿಜ್ಜಿ ಪೂರ ಪ್ರಿಂಟೆಡ್ ಬೇತೆ ಮಿಷನ್ ಪುಣಂಜಿನ ಮದತ್ತು ನಮ್ಮ ಉಪಯೋಗ ಮಂತದಲ್ಲ ಅವ ಅಂಚಿತ್ತನ ಈ ಪೊರ್ತುಡು ಇನ್ನೇನೊಂದು ಪರಿಚಯ ಮಂತ ಕೊರಡು ಬಂದ ಉದ್ದೇಶದ ಎಂಕ್ಲ ಬತ್ತು ಪ್ರಾವ್ ಇವಾಗ ಆಯ್ನತ್ ಮತ್ತೆಲ್ಲ ವಿಡಿಯೋನು ಶೇರ್ ಮಾಡ್ಕೊಡು ಅಂಜನೆ ನಮ್ಮ ಚಾನಲ್ ಶುರುವಾತ್ ತೊಂದಲ್ಲ ಅಂದ ಲೈಕ್ ಮಾಡ್ಕೊಡಲ್ಲ ಕೇಳೋದಲ್ಲ ಹೋಯ್ ವಿಷಯ ದಾದಾ ಎಂಚ ಬಂದು ತಿರುಂದು ಪೆರ್ಲದ ಕೈಮಗ್ಗದ ನೆಟ್ಟು ನಮಗೆ ಇನಿಯುಲ್ಲ ಕೈಮಗ್ಗದ ಉತ್ಪನ್ನ ಆಪಣಂಚಿನ ಜಾಗೆ ಮುಲ್ತ ತೂನು ಅಂಚಿನಾರು ನಮ್ಮ ಶ್ಯಾಮ್ ಪ್ರಸಾದ್ ಬಟ್ ಅದೇ ತೂಂದುಲ್ಲೇರು వాళ్ళకి ఎంచిన విశేష ముల్ప ఎంచ నమకు తెలియంది ఎంకల తూతుల ಗೊತ್ತುಜ್ಜಿ ಅಂಚನೆ ವಿಷಯ ಗೊತ್ತುಜ್ಜಿ ಅವ ವೀಕ್ಷಕರೆಲ್ಲ ಎಂಚಿನ ಕೆಲವರು ತೂದುಪೇರು ಕೆಲವರು ತೂದುಪಾಯರು ಅವ ಎಂಚ ಅಂದೆತ್ತ ಒಂದು ಶುರುವಾದ ವರ್ಷ ಅನ್ಬವರ ಶುರುವಾತ 85 ವರ್ಷ ಉಂಟು 1938 ಪ್ರಾರಂಭ ಆಯ್ನೆ ಮೂಳು ಅಪ್ಪಗ ಮೂಳು ವರ್ಕ್ ಶೆಡ್ ಇಜ್ಜಂಡ್ ನೂಲು ಸೊಸೈಟಿ ಕೊಂಡ್ರೆ ಏನ್ ಕಲರ್ ಮಾಲ್ದಿತ್ತು ನೇ ಕರ್ರಿಗೆ ಕೊರ್ಪನೆ ಅಕ್ಲೆ ಇಲ್ಲಾಳು ನೈತಿತ್ತು ವಾಪಸ್ ಫಿನಿಶ್ಡ್ ಗೂಡ್ಸ್ ವಾಪಸ್ ಸೊಸೈಟಿ ಕೊರ್ಪನೆ ಅಕ್ಲೆಗೆ ಮಜೂರಿ ಮಾತ್ರ ಮಾರಾಟ ಪೂರ ಸೊಸೈಟಿ ಮಾಡ್ತದೆ ಇತ್ತು ಬುಕ್ ಮೂಳು ಶೆಡ್ ಆಯ್ನೆ 1982 ಇತ್ತೆ ಇಲ್ಲಾಳು ಮಲ್ಪನಾಕ್ಲೆ ಇರ್ಲಿ ಇದ್ದೀರಿ ಮುಲ್ಪ ಶೆಡ್ ಇಟ್ಟು ಮಲ್ಪನಾಕ್ಲೆ ಮಾತ್ರ ಇಪ್ಪ ಮೂಳು ವರ್ಕ್ ಅವನುಂಟು ಒಂದಿತ್ತು ಸ್ಟಾರ್ಟಿಂಗ್ ಪ್ರೊಸೆಸ್ ಸ್ಟಾರ್ಟಿಂಗ್ ಇಂದು ಕಾಟನ್ ನೂಲು ಹತ್ತಿ ಹಿಡ್ತು ನೂಲಾತ್ ಮಿಷನ್ ಇಟ್ಟು ನೂಲಾತ್ ಬರ್ಕೊನೆ ಇಂದು ತಮಿಳ್ನಾಡು ಆತ್ ಕಣ್ಣೂರ್ಗ್ ಬರ್ತದ ಕಣ್ಣೂರ್ ಹಿಡ್ತು ಇಡೇ ಬರ್ಕೊನೆ ಕಣ್ಣೂರು ಟು ನೂಲು ಸಹಕಾರಿ ಸಂಘ ಉಂಟು ಅಲ್ಲಿ ಪಡೆದ ಎಂಕ್ಲು ಪರ್ಚೇಸ್ ಮಲ್ಪನೆ ಬುಕ್ಕ ಹಿಂದೆಗೆ ಬೋಟ ಏನ ಡೈಸ್ ಬಂಡ ಕಲರ್ ಮಲ್ಪೇರ್ ಇತ್ತನ ಸಾಧನ ಅವು ಪೂರ ಕಣ್ಣೂರು ಹಿಡ್ತು ಪರ್ಚೇಸ್ ಮಲ್ಪನೆ ಬೊಕ್ಕ ಬಾಕಿ ಪೂರ ಮುಲ್ಪನೆ ಆಪನೆ ಹಿಂದೇನು ಒಂಜಿನ ಬೈಪಾವಡು ನೂಲುನು ಬೈಪಾತು ಮಲಂತಾನಿ ಕಲರ್ ಪಾಡ್ನೆ ಮಲಂತಾನಿ ಉದ್ದೇಶ ಇಂದು ನುಸುಳು ಆವಡು ಪಂಡ ಸ್ಮೂತ್ ಆವಡು ಕಲರ್ ಪತ್ತೋಡಂಡ ಕಾಟನ್ ಕಲರ್ ಪತ್ತೋಡಂಡ ಇಂದು ಬೆಚ್ಚ ಆವಡು ರೋಬ ಇಂದು ಫುಲ್ ಕಾಟನ್ ಇಂದಕ್ಕೆ ಮಿಕ್ಸ್ ಇಜ್ಜಿ ಗಾಲ 100% ಕಾಟನ್ ಇಂದೇನು ಕಾಟನ್ ಆಯ್ನ ಕಾರಣ ಒಂಜಿ ದಿನ ಬೈಪಾವಳಿ ಸಿಲ್ಕ್ ಬಾಕಿ ಮಿಕ್ಸ್ಡ್ ಇತ್ತಿಲ್ಲ ಒಂಜಿ ದಿನ ಬೈಪಾರ ಅಲ್ಲಿ ಅವು ಮೆಲ್ಟ್ ಆವು ಇಂದೇನೋ ಒಂಜಿ ದಿನ ಬೈಪಾರ ಬಣ್ಣ ಬೇಯನಾಗ ಬೇರೆ ಬಾಡ್ನಾಗ ಒಂಜಿ 2 ಕೆಮಿಕಲ್ ಪೂರ ಪಾಡ್ಯಾರುಂಡು ಕಲರ್ ಪತ್ಯಾರ ಮಲಂತಾನಿ ಪತ್ಯಾರ ಐನು ವಾಪಸ್ ದೆಕ್ಕುದು ಇಂದು ಬೈಪಾಯಿನ ನೂಲುನು ದೆಕ್ಕದು ವಾಪಸ್ ಕಲರ್ ತಪ್ಪೊಡಿ ಪೇಸ್ಟ್ ಮಲ್ತದ ಐಕ ರಡ್ಡು ಒಂಜಿ ಕೆಮಿಕಲ್ ಪೂರ ಪಾಡ್ ಬುಕ್ಕ ಮುರ್ಕವನ್ ಕಲರ್ ತ ನೀರು ಬುಕ್ಕ ವಾಪಸ್ ದೆಕ್ಕದು
ಉಣಂಗಾತ ದೀಪನೆ ಬೊಕ್ಕ ಬೋಡಾಯಿನ ಲೆಕ್ಕನೆ ಉಪಯೋಗ ಅಲ್ಲ ತೋಜಿ ಪಾಯಿನ ಅವೇ ಸಂಗತಿ ಐಟ್ ಬೇತೆ ಬೇತೆ ಸೈಜ್ ಉಂಡು ನೂಲ್ಟು ತೋರ ಸಪುರ ಅಂದ್ ಐತೆ ಬೇತೆ ಬೇತೆ ಪ್ರಾಡಕ್ಟ್ ಚೇಂಜ್ ಆನಾಗ ನೂಲ್ಲ ಚೇಂಜ್ ಆಪುಂಡು ಇಂದಿತ್ತೆ ಬೆಡ್ ಶೀಟ್ ಇತ್ತು ನಾವು ಉದ್ದಾಗು ಒಂಜಿ ಸೈಜ್ ಅಡ್ಡಾಗ ಒಂಜಿ ಸೈಜ್ ಅಂಚೆ ಇಂದೆಟ್ಟು ವ್ಯತ್ಯಾಸ ಬರ್ತಾವ ಇರೆಗ್ ಇಂದೊಂಜಿ ಕಲರ್ ಉಂಡು ಇಂದೊಂಜಿ ಕಲರ್ ಉಂಡು ಇಂದೆಟ್ಟು ದಾಲ ಕೆಮಿಕಲ್ ಇಜ್ಜಿ ಇತ್ತೆ ಇಂದಿತ್ತೆ ಖಾಲಿ ನೀರಿಗೆ ಬಾಡ್ನ ಸೋಪು ವಾಟರ್ ಅಂತೆ ಬಾಡ್ತಂಡೆ ಲಿಕ್ವಿಡ್ ಇಂದು ಇತ್ತೆದಾಗಿ ನೀರಿಟ್ಟು ಬಾಡ್ನ ಮಂಡ ಎಲ್ಲೇ ಬೆಯ್ಯರ ಬಾಡ್ನಾಗ ಅವು ಸೀದ ನೀರಿಗೆ ಬಾಂಡ ಅವು ಬುಗ್ಗೆ ತಲಕ ಮಿತ್ತುಂಟು ನೀರು ಹೀರಿಯರ ಅಂತ ಸಮಯ ಬಿಡು ಕಾಟನ್ ಅತ ಫುಲ್ ನೀರು ಹೀರುಂಡು ಐತೆ ಸುಮಾರು ನೀರಿಂದ ಇತ್ತೆ ದಿನ ಅದನ್ನ ಅವಾಗ ಅವು ಬೇಯರ ಇಂದು ಪಾತ್ರೆ ಅಡಿಕ್ ಇಜ್ಜಂಡ ಅವು ನಿತ್ತಿದೆ ಉಂಟು ಸುಮಾರು ಪೊರ್ತ ಹಾಕೊಂಡು ನೀರಿಟ್ಟು ಮುರ್ಚಿಯಾರ ಹೊರತು ಓಡಾಪುಂಡು ಐಕಿ ನೀ ಪಾಡ್ತದ ಚಂಡಿ ಹಾಕೊಂಡು ಎಲ್ಲ ಸೀದಾ ನೀರಿಗೆ ಅಡಿಕ್ ಹೋಗುಂಡು ಅಂದೆ ಇತ್ತೇನೆ ಅವು ಅಡಿಕ್ ಪೋತಜ್ಜಿ ಇಂದ ಅದು ಮುರ್ಕೋಜಿ ಪೋತಜ್ಜಿ ಹಿಂದೇಟಿತ್ತೆ 10 ಬಂಡ್ಲು ಬಂಡ್ಲು ಅದು ಬರ್ಬೋನೆ ನೋಲು ಐಟ್ 10 ಬಂಡ್ಲು ನೀರಿಟ್ಟು ಪಾಡ್ದ ಒಂಜಿ ಹೊರ ಕಲರ್ ಪಾಡ್ನಾಗ ಒಂಜಿ ಸೆಟ್ ಇಟ್ಟು 10 ಬಂಡ್ಲು ಹೊರಾನೆ ಕಲರ್ ಹೊರ ಕಲರ್ ಮಲ್ಪನಾಗ ಒಂಜೇ ಕಲರ್ ಒಂಜಿ ಬಂಡ್ಲಿಗೆ ಒಂಜಿ ಕಲರ್ ಬುಕ್ ಒಂಜಿ ಬಂಡ್ಲಿಗೆ ಅಂಚ ಮಲ್ತಂಡ ವೇಸ್ಟ್ ಆಗ ಒಂಜಿ ಅರ್ಥ 10 ಬಂಡ್ಲು ಮುಟ್ಟ ಒಂಜೇ ಕಲರ್ ಅವು ಬೇತೆ ಕಲರ್ ಮಲ್ಪಡ ಬೇತೆನೆ ದಿನ ಒಂಜಿ ಪ್ರೊಡಕ್ಷನ್ ಒಂಜಿ ಪ್ರೊಡಕ್ಷನ್ ಇತ್ತೆ ಬೆಡ್ ಶೀಟ್ ಕಂಬಾಯಿ ಆಪನ ಇತ್ತೆ ಸದ್ಯಾಗ ಬೆಡ್ ಶೀಟ್ ಒಂಜಿ ಇಂದು ಕಂಬಾಯಿಗೆ ಪ್ಲೈನ್ ಮಲ್ಪನೆ ಬ್ರೌನ್ ಕಲರ್ ಅಂತೂ ಬೆಡ್ ಶೀಟ್ 3-4 ಕಲರ್ ಪೂರ ಬೋರ್ಡು ಒಂಜಿ ಬೆಡ್ ಶೀಟ್ ಅಲ್ಪ ಹೂವು ಶಾರ್ಟೇಜ್ ಉಂಡು ಐನು ತೂತು ಕಲರ್ ಪಾಡ ಒಂದಿಪ್ಪನೆ ಇಂದು ಬೋರ್ಡ್ ಅಪ್ಪನ ಈಗ ದುಂಬೆ ರೆಡಿ ಮಾಡ್ಕೊಡಿ ಜಂಡ ಬೇಗ ತಿಕ್ಕು ಉಣಗುತ್ತು ಪೂರ ತಿಕ್ಕೊಡು ಅಂಚೆ ಒಂಜಿ 20 ದಿನ ದುಂಬೆ ಎಂಕ್ಲು ಶುರು ಮಾಡ್ಕೋ ಕಲರ್ ಬಾಡ್ದು ದೀಪ 20 ದಿನ ದುಂಬೆ ಶಾರ್ಟೇಜ್ ಇತ್ತಂಡ ತೂತು ಮಾಲ್ತು ದೀಪ ಮಾಲ್ಪನಾಗ ಒಂಜೇ ಕಲರ್ ಎಟ್ ಎ ಟೈಮ್ ಬೊಕ್ಕೊಂಜಿ ಕಲರ್ ಬೊಕ್ಕೊಂಜಿ ಅಂಚ ಇಂದಟ್ಟಿತ್ತೆ ಎಲ್ಲೆ ಬೊಳ್ಪುಗು ಪಾಡುಂಟ ಒಂಜಿ 2 ಕೆಮಿಕಲ್ ಪಾಡ್ತು ನೀರು ಬಾಡ್ತು ಬೊಳ್ಪುಗು ಪಾಡುಂಟ ಮಧ್ಯಾಹ್ನ ಮಟ್ಟಲ್ಲ ಸೂಪಾಡ್ಪ ಬೊಕ್ಕ ಬಯ್ಯ ಮಟ್ಟಲ್ಲ ಒಂಚನೆ ಇಪ್ಪುಂಡು ಬೊಕ್ಕ ನೆಕ್ಸ್ಟ್ ಡೇ ಬತ್ತದು ಐನು ದೆತ್ತದು ಬಿರ ಆ ಟ್ಯಾಂಕ್ ಪಾಡ್ಯಾರುಂಡು ಪಂಡ ಇಂದೆಟ್ಟು ಬೇಯ ಇಂದೆಟ್ಟು ಬೇಯನಾಗ 2 ಕೆಮಿಕಲ್ ಪಾಡ್ತಿಪ್ಪುವ ಅವು ದೆಕ್ಕದು ಪೋಡು ಅಂಚ ಪಿರ ಟ್ಯಾಂಕಿ ಪಾಡ್ದು ದೆಕ್ಕದು ಬುಕ್ಕ ಕಲರ್ ಪೇಸ್ಟ್ ಇಂದೆಟ್ಟು ಪಾಡ್ಪ ಇಂದೊಂಜಿ ಡ್ರಮ್ಮು ಈ ಡ್ರಮ್ ಒಟ್ಟು ಸಾಧಾರಣ ಒಂಜಿ 4 ವರ್ಷ ನೀರು ಬಾಡ್ತು ಕಲರ್ ಪೌಡರ್ ಬರ್ಕೊಂಡು ಆ ಪೌಡ್ರನು ಸೋಪು ವಾಟರ್ ಮಿಕ್ಸ್ ಮಾಡ್ತದೆ ಐಕ್ ಒಂಜಿ 2 ಕೆಮಿಕಲ್ ಬಾಡ್ತು ನೀರು ಬಾಡ್ತು ಮತ್ತೆ ಬೆಚ್ಚ ನೀರು ಉಗುರು ಬೆಚ್ಚದ ನೀರು ಬಾಡ್ತಾ ಇನ್ನು ಮಿಕ್ಸ್ ಮಾಡ್ತದೆ ಇಂದಕ್ಕೆ ಮೈಪ ಡೈರೆಕ್ಟ್ ಪಾಟಂಟ ಅವು ಮಿಕ್ಸ್ ಆಗುಜಿ ಅಂಚಾದ ನಮ್ಮ ಈ ಆಹಾರ ಇಂದಕ್ಕೆ ಪೂರ ಅಂಚ ಮಾಲ್ಪಣತ ಅಡಿಗೆ ಪೂರ ಅಂಚನೆ ಅಂಚ ಮಾಲ್ತದೆ ಮಿಕ್ಸ್ ಮಾಡ್ತದೆ ಪೇಸ್ಟ್ ಮಾಡ್ತದೆ ಇಂದಕ್ಕೆ ಮೈಪನೆ ಇಂದಕ್ಕೆ ಮೈಪುನಾಗ ಒಂಜಿ ಬಂಡ್ಲಿಗೆ ಇಪ್ಪನ ಮಾತ್ರ ಹೊರ ಪಾಡುನೆ ಕಲರ್ತ ಪೇಸ್ಟ್ ಪ್ರಮಾಣ 10 ಬಂಡ್ಲು ಹೊರಾನೆ ಮುರ್ಕ್ಯಾರಿಜ್ಜಿ ಮುರ್ಕ್ಯಾರ ಆಪುಜಿ ಆತ ಸೈಜ್ ಉಂಡು ಆತ ನೂಲು ಉಂಡದ ಹೊರ ಮುರ್ಕಾವನಾಗ ಒಂಜಿ ಬಂಡ್ಲದ ಸೆಟ್ಟನು ಹೊರ ಹೊರ ಮುರ್ಕಾವನಾಗ ಸಾಧಾರಣ 20 ನಿಮಿಷ ಮುರ್ಕ್ಯಾರುಂಡು ಐನು ರೊಟೇಟ್ ಮಾಡ್ಬೋಡು ಜಂಡ ಒಂಜೇ ಭಾಗ ಕಲರ್ ಐನು ತಿರ್ಗಾ ಒಂದು ಪತ್ತೋಡು ಒಂಜಿ 20 ನಿಮಿಷ ಅನಾಗ ಪತ್ತುಂಡು ಬುಕ್ಕ ಈ ಸ್ಟ್ಯಾಂಡರ್ಡ್ ಬಾಡ್ದು ದೀಪ ಒಂಜಿ 20 ನಿಮಿಷ ಗಾಳಿ ತಾಗನಾಗ ಅವು ಕಾಟನ್ ಒಯ್ಪುನೆ ಕಲರ್ನ 20 ನಿಮಿಷ ಐನ ಹಿಡ್ದು ಬುಕ್ಕ ಆಯ್ತಾ ಮೇಲ್ ಬಾಗ ಡಿಪ್ಪುನ ಕಲರ್ ಪೂರ ದೆಕ್ಕದು ಬೋರ್ಡು ಅವು ಪೋಯಾರಿತ್ತ ನಾವು ಅಂಚ ಬುಕ್ಕ ಒಂಜಿ 2 ಸರ್ತಿ ದೆಕ್ಕುವ ಅಪಗ ಓಳಾಂಡ್ಲ ಒಂತೆ ಬಾಕಿ ಅಂಡ ಸುರುಕು ನಮ್ಮ ವಾಶ್ ಮಲ್ಪನಾಗ ಹೋಗುಂಡು ಅವು ಪೋಪುನವು ಎಕ್ಸ್ಟ್ರಾ ಕಲರ್ ಅವು ಫೇಡ್ ಆತ ಪೋಪುನ ಎಕ್ಸ್ಟ್ರಾ ಬತ್ತು ನಾವು ಅವು ಪೋಪುಂಡು ಅವು ಬುಕ್ಕೊಂಜಿ ಕುಂಟು ದೊಟ್ಟುಗು ನಮಕ್ ದೆಕ್ಕೋಳಿ ಪಂಡ ಆತ 10 ಜಿಂದು ಆತ ಗ್ಯಾರಂಟಿ ಕಲರ್ ಬೋಂಡಲ್ಲ ಬುಕ್ಕಂಜಿಗೆ ಬರ್ತಜ್ಜಿ ಅಂಚಿನ ಕಲರ್ ಇಂದೆಟ್ಟೆ ಹೆಚ್ಚಿನ ಕಲರ್ ಎಂಕ್ಲು ತೆಪ್ಪುವ ಒಳಂಡ್ಲ ಎಂಕ್ಲು ದೆಕ್ಕ ನಾವು ಕಮ್ಮಿ ಅಂಡ ಒಂದ್ 2 ಸರ್ತಿ ದೆಕ್ಕನಾಗ ಹೋಗುಂಡು ಬುಕ್ಕ ಕೆಲವು ಕಂಪ್ಲೇಂಟ್ ಉಂಟು ಫೇಡ್ ಆಪನೆ ಬುಕ್ಕ ಅವು ಬಂಡ ಪಿದಾಯ್ತ ಸೈಡ್ ಇಟ್ಟು ಮಾತ್ರ ಕಲರ್ ಇಪ್ಪನೆ ಈ ಮಿಕ್ಸ್ ಸಿಲ್ಕ್ ನೂಲು ಅವು ಇಂದು ಬರ ಉಂಡದ ಐಟ್ ಉಳ್ಳಾಯಿಟ್ ಕಲರ್ ಇಪ್ಪುಜಿ ಆಯ್ತಾ ಮೇಲ್ ಬಾಗಡ್ ಮಾತ್ರ ಇಪ್ಪನೆ ಅವು ದೆಕ್ಕನಾಗ ಪೋತು ಮುಗಿಪುಂಡು ಇಂದಂಜದ ಇಂದು ಉಳ್ಳಾಯಿ ಮುಟ್ಟ ಕಾಟನ್ ಆಯ್ನ ಕಾರಣ ಉಳ್ಳಾಯಿ ಮುಟ್ಟಲ್ಲ ಕಲರ್ ಒಯ್ತಿಪ್ಪುಂಡು ಅಂಚಾತು ದೆಕ್ಕನಾಗ ಸವೇತು ಅಂತೆ ಪೋಂಡಲ್ಲ ಐತೆ 10 ವರ್ಷ 15 ವರ್ಷ ಆನಾಗ ಸವೇತು ಪೋಂಡಲ್ಲ ಉಳ್ಳಾಯಿ ಕಲರ್ ಅಂಚನೆ ಅಂಚಾತು ಆತ ಸಮಯ ಬರ್ಬ ಬುಕ್ಕ ದೆಕ್ಕದು ಇಂದು ವಾಷಿಂಗ್ ಮಿಷಿನ್ ಇಂದೊಂಜಿ 5 ಬಂಡ್ಲು ಪೂರ ಹೊರಾನೆ ತಿರ್ಗಾರ ಆಪನ್ ಅಂಚೆ ಹಿಂದೆ ಅವರ ತಿರ್ಗಾದು ಕುಂಟುದು ಬುಕ್ಕ
ಇದೈ ಸೆಡ್ ಇಟ್ಟು ಪಾಡ್ಪ ಉಣ್ಗ್ಯಾರ ಇತ್ತೆ ಮರಿಯಾಲಟ ಒಂಜಾರ ಪೂರ ಬೋಡಾಪಣ ಉಣ್ಗ್ಯಾರ ಬಂಗಾಪಣ ಅಂತೆ ಬಂಗಾಪಣ ಅರೆಗಾಲ ಒಂಜಿ 2 ದಿನಟ್ಟು ಉಣ್ಗೊಂಡು ಬೊಕ್ಕ ಅಂಚನೆ ಪುರ ಒಂಜಿ ಬಂಡ್ಲತ ಸೆಟ್ ಕಟ್ಟದು ದೀಪನೆ ಅವು ಲೆಕ್ಕ ಬೋಡಾಪಣ ಇತ್ತೆ ಬುಡ್ಪಾತ್ ಒಂಜಿ ಬಂಡ್ಲ ಅಂಚನೆ ಕಲರ್ ಪಾಡ್ಯಾರ ಆಪಜಿ ಅವು ಮುದ್ದೆ ಆದಿಪುಂಡತ ಐನು ಬುಡ್ಪಾತ್ ಲೂಸ್ ಲೂಸ್ ಮಾಲ್ತದ ಕಲರ್ ಪಾಡ್ನೆ ಅಂಚನೆ ಕಟ್ಟದು ಲೆಕ್ಕ ತಿಕ್ಕಿಯರ ಪಾಡದ ಅಂಚನೆ ಕಟ್ಟದು ದೀಪ ಎಂದಿತ್ತೆ ಕಲರ್ ಪಾಡ್ತು ಉಣ್ಗಾತು ದಿಡ್ ನಾವು ಒಂಜೊಂಜಿ ಬಂಡ್ಲು ಅಂಡ ಇಂದು ಪ್ರೊಸೀಜರ್ ಆತ ಕಟ್ಟದು ದೀಪನ ಉಣ್ಗಾತು ಕಟ್ಟದು ದೀಪನ ಇಂದಟಿತ್ತ ಒಂಜಿ ಬಂಡ್ಲು ಉಂಡು ಇಂದಟಿತ್ತ ಕಲರ್ ಪಾಡ್ತು ಪುಂಟುತ್ತು ಪೂರ ಆನಗ ಇಂದಟಿತ್ತೆ ಕೆಲವು ನೂಲು ಕಟ್ಟಾತಿಪ್ಪು ಅಥವಾ ಸಿಕ್ಕಿ ಹಾಕಿ ಅಂಚ ಇಪ್ಪು ಐನ್ ಚರಕಾಟ್ ಬೇರ್ಪಡಿಸಾತ್ ಸುತ್ತನೆ ಐಕಿಪ್ಪುನ ಚರಕ ನೂಲನ್ನು ಬೇರ್ಪಡಿಸುವುದು ಚರಕದ ಬೆಲೆ ಹಿಂದಿತ್ತ ಬೆಡ್ಶೀಟ್ ಉದ್ದ ನೂಲು ತೋರತವು ಇಂದು ಸಪುರತವು ಇಂದ ಅಡ್ಡಾಗ ಬಾಡ್ಯಾರಿ ಉದ್ದಾಗ ತೋರ ಅಡ್ಡಾಗ ಸಪುರ ಕೆಲವು ವೆರೈಟಿಗೆ ಬಾತ್ ಟವೆಲ್ ಪೂರ ಮಾಲ್ಪುಂಡ ಉದ್ದಲ ಅಡ್ಡಲ ಒಂಜೇ ಸೈಜ್ ನಂಬರ್ ಕೆಲವು ವೆರೈಟಿಗೆ ಕೆಲವು ರೀತಿ ಸಾಧಾರಣ ಶರ್ಟ್ ಪೀಸ್ ಕಂಬಾಯಿಗ್ ಬೆಡ್ಶೀಟ್ ಸೀರೆಗ್ ಪೂರ ಉದ್ದಾಗ ಒಂಜಿ ಅಡ್ಡಾಗ ಒಂಜಿ ಉದ್ದಗೂ ತೋರ ಅಡ್ಡಾಗ ಸಪುರ ಅಂಚ ಸಾಧಾರಣ ಬಾತ್ ಟವೆಲ್ಗೆ ಮಾತ್ರ ಒಂಜೇ ಪಾಡ್ ನಾವು ಶರ್ಟ್ಗಳ ಕೆಲವು ಶರ್ಟ್ಗೆ ಒಂದೇ ಪಾಡ್ಬೇರು ಉದ್ದಲ ಅಡ್ಡಲ ಮೂಲತ ಪ್ರೊಡಕ್ಷನ್ ಮೂಲತೆ ಮೈನ್ ಆತು ಆಪನೆ ಬೆಡ್ಶೀಟ್ ಮಾತ್ರ ಬೆಡ್ಶೀಟ್ 2 ಸೈಜ್ ಆಪನೆ ಕಂಬಾಯಿ ಮುಂಡು ಪೂರ ಒಂಜೊಂಜಿ ಮಗ್ಗಟ್ಟು ಉಂಡು ಅವು ಪಣ್ಪನ ಆತಿಜ್ಜಿ ಒಂಜೊಂಜಿ ಇತ್ತಿಂದ ಪರಿಹಾರ ತಕ್ಕ ಸರಿಯಾದ ಸಿಕ್ಕುಜ್ಜಿ ಒಂಜಿ 2-3 ಜನ ಅಂಡ್ಲ ಮಲ್ಪಡು ಸರಿಯಾದ ಅಂಚಂಡ ಒಂಜಿ ಸ್ಟಾಕ್ ಆಗುಂಡು ಎಂದಕ್ಕೆ ಪಾಡಿಯರು ಇನ್ನೇನು ಇಂಚ ತಿಕ್ಕವನೆ ಇಂದು ಒಂಜಿ ಬಂಡ್ಲಿಟ್ಟು ಇಂಚ ಕಟ್ಟ ಕಟ್ಟಾತು ಬೇತೆ ಬೇತೆ ಇಪ್ಪುಂಡು ಮಿಷಂಟೆ ಇಂದ ಇಟ್ಟು ಕಟ್ಟಾದನವು ಇಪ್ಪುಂಡು ಐನ್ ಸರಿ ಮಾಂತದ್ದು ಸುತ್ತಿಯರು ಇಪ್ಪುನೆ ಇಂದು ನಮ್ಮ ಟೈಲರಿಂಗ್ ಮಿಷನ್ ಇಟ್ಟು ಇಪ್ಪುಂಡತ ಅಂಚನೆ ಬಾಬಿನ ಬಂಡದು ಇಂದು ಮಲ್ಲವು ಎಲ್ಲಿ ಅವು ಸಪೂರ ಅದು ಬರ್ಬುಂಡು ಇಂದಟ್ಟು ಒಂಜಿ ಇಂದಿತ್ತೆ ತೋರದವು ಇದೇ ತೋರದ ಬಾಬಿಂದ ಇಡ್ತೀರಿ ಇಂದಟಿತ್ತು ಒಂಜಿ 7 ದೆತ್ತದು ಐಕ ಸುತ್ತುನೆ ಅವು ಐನ ಸರಿ ಸುಂಡಾತ ತಿಕ್ಕಂಡ ಬೊಕ್ಕೊಂಜಿ ದಾರೇನ ಐಕ್ ಒಂಜಿ ಕಟ್ಟವಾಡಿರುಂಡು ಕಟ್ಟವಾಡಿನ ಒಂಜಿ ಕ್ರಮ ಉಂಡು ಐನ ಪಾಡ್ದು ಕಂಟಿನ್ಯೂ ಆಲ್ಪೇರು ಒಂಜೇ 7 ಆಯ್ತು ಬರೋಡು ನೆಕ್ಸ್ಟ್ ಪ್ರೋಸೆಸ್ ಗೆ ಪೋನಾಗ ಅಕ್ಲೆಗೆ ಕಟ್ಟಾತ ತಿಕ್ಕಂಡ ಅಕ್ಲೆಗೆ ಜಾಯಿಂಟ್ ಆಲ್ಪೇರು ಆಪುಂಡು ಹೆಚ್ಚಿಗೆ ತಿಕ್ಕಂಡ ಕ್ವಾಲಿಟಿ ಕಮ್ಮಿ ಆವು ಬೇಲೆ ಆವು ಮುಕ್ಲೆಗೆ ಇಪ್ಪುನ ಬೇಲೆ ಅವು ಜಾಯಿಂಟ್ ಬಂದದ್ದು ಕಂಟಿನ್ಯೂ ಆಲ್ಪೇರ ಒಂಜೇ 7 ಇಟ್ಟು ಬರೋಡು ಪ್ರತಿಯೊಂದು ಬಂಡಲ್ ಇಂಚ ಮಂತದೇ ಅವಡು ಅದೇ ಕಟ್ಟ ಆತಿಜಿಂಡಲ ಇಂಚ ಸುತ್ತೋಡು ಹಿಂದೆ ಅವು ಐಕ ಬತ್ತುಂಡ ಮಾತ್ರ ನೆಕ್ಸ್ಟ್ ಪ್ರೊಸೀಜರ್ ಗೆ ಪೋಳಿ ಹಿಂದೆ ಐದು ಡೈರೆಕ್ಟ್ ಚರಕಾಗ ಬಾರ್ದೆ ಪೋಡು ಕಟ್ಟ ಅಂಡಲ ಕಟ್ಟ ಐದಿಂಡಲ ಹಿಂದೆ ಕಟ್ಟ ಐದಿಂದ ಮಕ್ಳಿಗೆ ಬೇಕಾಗುಂಡು ಬೆಲೆ ಕಟ್ಟಂಡ ಮಕ್ಳೆಲ್ಲ ಬೇಲೆ ಸ್ಲೋ ಆಯ್ತು ಸುರುಕು ನೂಲು ದೆಪ್ಪುನ ಇಟ್ಟಿಪ್ಪುನೆ ಆ ದೆಪ್ಪುನ ಒಂತೆ ನಾಜೂಕಾತು ವಾ ಸರೆಂದು ತೂತು ಸೋಕು ದೆತ್ತುಂಡ ನೂಲು ಕಟ್ಟಂದೆ ಬರ್ಕೊಂಡು ಚಟಿಟಿ ಹೊಲ್ತದ್ದು ಓವಣ್ಣ ಒಂದೊಂದು ಎತ್ತುದು ತೂತುಂಡ ಅವು ಬುಕ್ಕ ಉಪದ್ರ ಅವನು ಹೇಳ್ಕೊಂಡು ಬುಕ್ಕ ಅವು ಅದಿದೆ ಜಾಯಿಂಟ್ ತಿಕ್ಕುವುದೇನಿಲ್ಲ ಕಟ್ಟ ಏನ ತಿಕ್ಕುವುದಿಲ್ಲ ಫೈನಲ್ ಜಾಯಿಂಟ್ ಮಾಡ್ಕೊಡು ಜಾಯಿಂಟ್ ಮಾಡ್ಬೇರಿತ್ತೆ ಕಟ್ಟ ತಿತ್ತುಂಡ ಜಾಯಿಂಟ್ ಸುರುತ ಸರಿ ದೆಪ್ಪುನೈತೆ ಉಂಟು ನಾಜೂಕಾತ ಸರಿಯಾಗಿನ ಸರಿ ದೆತ್ತುಂಡ ಸುಲಭ ಕರೆಕ್ಟ್ ಇಜೆಂಟ್ ಅವು ಆಗುದು ಬೇಲೆ ಸರಿ ಇತ್ತಲ್ಲ ಇತ್ತು ಸ್ಪೀಡ್ ಆಗುಂಡು ಇಜೆಂಟ್ ಇತ್ತು 2 ವರ್ಷ ಕಟ್ಟಾತು ಅದ್ಲೆಗೆ ಐತ ಆತು ಅಂತ ಎಕ್ಸ್ಪೀರಿಯನ್ಸ್ ಅವಲ ಉಂಟು ಇದು ನಮ್ಮ ಗಡಿ ಬಿಡಿಟ್ಟು ಇಂದು ಪೂರ ನಾಜೂಗುತ್ತ ಬೇಲೆ ತಾಳ್ಮೆ ಅಪ್ಪ ಅಟ್ಲ ಗಡಿ ಬಿಡಿಟ್ಟು ಒಂಜೇನು ಒಯ್ತದ ಸುತ್ತುಂಡ ಅವು ಉಪದ್ರ ಅವನೇ ಹೋಗುದು ಏನು ಬುಕ್ಕ ಮುದ್ದೆ ಮಾಡ್ಬೋದು ಅದು ವೇಸ್ಟ್ ಆಗುಂಟು ಒಂಜಿ ಅಂಗಿ ಕಂಬಾಯಿ ಬಂಗುಂಡು
ಫುಲ್ ಆವಂದೆ ಬಾಬಿನ ಫುಲ್ ಆವಂದೆ ಮುಗಿಂದ ಅದನ್ನ ಫುಲ್ ಮಾಡ್ತಾರೆ ಬುಕ್ಕೊಂದು ಬರ್ತಾರೆ ಇತ ಒಂಜೇಗೆ ಒಂಜಿ ಹತ್ತಿ ಒಂಜಿ ಈತ ಪಾಡಿಯಾರತ್ತ ಆತೆಗೆ ಒಂಜಿ ಬಾಬಿನ ಪೂಜೆ ಅದನ್ನು ಫುಲ್ ಮಾಡ್ಬೋದು ಹೆಚ್ಚಿಗೆ ಅಲ್ಲ ಹೆಚ್ಚಿಗೆ ಅಂದ್ರೆ ಮತ್ತೆ ಜಾರುಂಡು ಅಂತೆಲ್ಲ ಅಂತ ಟೈಟ್ ಆಯ್ತು ಸುತ್ತೋಡು ಲೂಸ್ ಲೂಸ್ ಇರ್ತಾರಲ್ಲ ಮತ್ತೆ ಮೂವ್ಮೆಂಟ್ ಮಾಡ್ಬೋದು ಅಂಚಿ ಇಂಚಿ ಒಂದೇ ಬಿಡಕ್ಕೆ ದಪ್ಪ ಅಲ್ಲಿ ಲೆವೆಲ್ಟೇ ಬರೋದು ಆ ಪಿರಾವತ್ ಒಂಜಿ ಚಕ್ರಜ್ಜ ಆಟ ಬಿಟ್ಟು ಲೆವೆಲ್ ಹಾಪುಂಡು ಬಾಬಿನ್ ಲೆವೆಲ್ ಟಿಪ್ಪೋಡು ಇಂದಿತ್ತೆ ಒಂಜೇ ಲೆವೆಲ್ ತಿಂದ ಇಂಚದ ಇಪ್ಪನಾಗ ಒಂಜೇ ಬರಡು ಅದೇ ಸಪುರದ ನೂಲು ಹಿಂದೆಗೆ ಬಾಡ್ನೆ ಹಿಂದುಲ್ಲ ಬಾಬಿನ್ ಹಿಂದಿತ್ತೆ ಡೈಲಿ ಮಗ್ಗಟ್ ನೆಯ್ಯರ ಇಂದು ಬೋಡು ಅವು ಹೊರ ಬೋಡಾಯಿನೆ ರಡ್ಡರ ತಿಂಗಳಿಗೂ ಹೊರ ಬೋಡಾಯಿನೆ ಸುರೂಕು ನಮ್ಮ ಡಿಸೈನ್ ಸೆಟ್ ಮಾಡ್ತದ್ದು ಹೊರಾನೆ ಪಾಡುನ ಹಿಂದೇನು ಇಂದು ದಿನ ಒಂತೆ ಬೋಡು ಅಂಚ ಅಡ್ಡ ಬಾಡ್ನು ದಿನ ಒಂತೆ ಬೋಡು ಉದ್ದಾಗು ಹೊರಾನೆ ಬೋಡು ಇಂದು ಸುರೂಕು ಬಲ್ಕ್ ಆತ ಬೋಡು ಮೂಜಿ ನಾಲು ಬಂಡ್ಲತ ನೂಲು ಬೋಡು ಹೊರಾನೆ ಇಂದು ಮೂಜಿ ಬಂಡ್ಲತವು ಎರಡರ ತಿಂಗಳದು ಬೋಡಾಯನೆ ಇಂದು ಹೊರಾನೆ ಬೋಡು ಹಿಂದೆಟ್ಟು ನಮ್ಮ ಬೆಡ್ಶೀಟ್ ವಾ ಡಿಸೈನ್ ರೆಡ್ ಮೂಜಿ ಕಲರ್ ಪಾಡ್ತಾ ಅವೇ ಕಲರ್ ಅಡ್ಡ ನೂಲು ಹಿಂದೆಟ್ಟು ಸುತ್ತು ಕೊಡ್ಪೇರು ಚರಕಾಟ ಸುತ್ತನಾಗ್ಲಿ ಅಕ್ಲ ದಿನ ಕೊರೊಂದಿಪ್ಪೇರು ಸುತ್ತುದು ಐನು ಪಾಡ ಒಂದಿಪ್ಪನೆ ಇಂದಂಚತಿ ಇಂದು ಸುರೂಕು ಡಿಸೈನ್ ಮೂಜಿ ಕಲರ್ ಒಂಜಿ ಪ್ಯಾಟರ್ನ್ ಸೆಟ್ ಮಾಲ್ಪುಂಡ ಹೊರಾನೆ ಆತ ಬೋಡು ಅಂಚ ಇತ್ತು ಸುರೂಕೆ ಇತ್ತು ರೆಡಿ ಅಂತ ಇಂದ ಅಪಗ ಬೋಡ ಇಂದಿತ್ತೆ ಕಲರ್ ಕಾಂಬಿನೇಷನ್ ಸೆಟ್ ಅಂತದ್ದು ಇಡ್ ನಾವು ಲಾಸ್ಟ್ ಬೆಡ್ ಶೀಟ್ ದಿಡ್ ನಾವು ಹೊಸತ್ ಹಿಂದೆ ಬದಲ್ ಪಾಪೇರು ಹಿಂದೆಟ್ಟು ಫುಲ್ ಇಪ್ಪನ ಹಿಂದೆ ತೊಂಡ್ಪೇರು ಹಾಕ್ಲಿ ಹಿಂದಿತ್ತ ಅಲ್ಪ ಚರಕಾಟ ಸುತ್ತ ಸುತ್ತೊಂದಿತ್ತಾರತ್ತ ಅಂಚಿನ ಬಾಬಿನ್ ಇನ್ನೊಂದೊಂಜಿ ಚೆಕ್ಸ್ ನಿಕ್ಲೆ ಬೆಡ್ ಶೀಟ್ ಚೆಕ್ಸ್ ಒಂಜಿ ಕಲ್ಪನೆ ಮಾಡ್ತಾನ ರೆಡ್ ಮೂಜಿ ಕಲರ್ ಇತ್ತ ನೆಂಚ ಪಚ್ಚೆ ಬಿಳಿ ಬ್ರೌನ್ ಕಲರ್ ಇತ್ತ ನೆಂಚ ಬೆಡ್ ಶೀಟ್ ಅಂಚಿನ ಡಿಸೈನ್ ಇಂದು ಮೂಜಿ ಚೆಕ್ಸ್ ಈತೀತ ಕಲತ ಮೂಜಿ ಚೆಕ್ಸ್ ಬೆಡ್ ಶೀಟ್ ಇತ್ತ ನೆಂಚ ಅಂಚ ಇನ್ನೇನು ಒಂಜಿ ಪಚ್ಚೆ ಎತ್ತದ ಹಿಂದೆಗೆ ಸುತ್ತು ಬೇರು ಇಂಚ ಮಿತ್ತೆಡ್ತು ತೀರ್ಥ ಮುಟ್ಟ ಸುತ್ತು ಬೇರು ಹಿಂದೆ ಇಂಚ ತಿರ್ಕೊಂಡು ಇಂಚ ಮಿತ್ತೆಡ್ತು ತೀರ್ಥ ಮುಟ್ಟ ಸುತ್ತು ಬೇರು ತೀರ್ಥ ಮಿತ್ತು ಮುಟ್ಟ ಅಪ್ಪಗ 142.5 ಮೀಟರ್ ಅಣ್ಣ ಒಂಜಿ ಸೈಡ್ ತ ಬೆಡ್ ಶೀಟ್ ತ ಉದ್ದ 142.5 ಮೀಟರ್ ಅಣ್ಣ ಬೊಕ್ಕ ಬೊಳ್ದು ಐನ ಮಿತ್ತೆ ಸುತ್ತು ಬೇರು ಅವಲಾಂಡ್ ಅಂಚ ಒಂಜಿ 10 ಸರ್ತಿ ಹಿಂದೇನದೆ ದೆಪ್ಪನಾಗ ಒಂಜಿ ಕಲರ್ ಒಂಜಿ ಬೆಡ್ ಶೀಟ್ ಒಂಜಿ 4-5 ಸರ್ತಿ ರಿಪೀಟ್ ಆಪಂಡಿತ್ತೆ ಪಚ್ಚೆ ಬೊಳ್ದು ಬ್ರೌನ್ ಪಚ್ಚೆ ಬೊಳ್ದು ಬ್ರೌನ್ ಅಂಚ ಬೆಡ್ ಶೀಟ್ 4 ಫೀಟ್ ಆಗಲ್ಲ ಟೇತ್ ಒಂಜಿ ಈತ ಅನಾಗ ಐನ ಸರ್ತಿ ಅದನ್ನ ಬರ್ಕೊಂಡು ಒಂಜಿ ಕಲರ್ ಅಂಚ ಐನ ಸರ್ತಿ ಸುತ್ತೋಡು ಐದು ದಪ್ಪ ಆಪಂಡು ಬುಕ್ಕ ಐನು ಹಿಂದೆ ಹಿಡ್ದು ದೆತ್ತದು ಮಗ್ಗತ ರೋಲುಗು ಸೆಟ್ ಮಾಡ್ಬೋದು ಅಂಚ 57 ಬೆಡ್ ಶೀಟ್ ಉದ್ದ ನೂಲು ಹೊರಾನೆ ಸೆಟ್ ಮಾಡ್ಬೋದು ಇದು ಒಂಜಿ ಫುಲ್ ಸೆಟ್ ಅಂತಾರ ಒಂಜಿ ಮುಗಿಯರೆ ಎತ್ತು ದಿನ ಬೋಡ ಇಂದು ರಡ್ಡು ದಿನ ಒಂಜರೆ ದಿನ ಬೋಡು ಈ ಡಿಸೈನ್ ಮಾಲ್ಪೇರ 57 ಬೆಡ್ ಶೀಟ್ ಡಿಸೈನ್ ಮಾಲ್ಪೇರ ಒಂಜರೆ ದಿನ ಬೋಡು ಇದು ಅಂತ ಪಂಡಾರತ ಲಾಸ್ಟ್ ಫುಲ್ ಪಂಡಾರತ ಲಾಸ್ಟ್ ಒಂಜಿ ಬೆಡ್ ಶೀಟ್ ಅದು ತಿಕ್ಕೊಡುಂದ ಐದು ಏತ್ತು ಸಮಯದ ಆಗುದು ಸಾಧಾರಣ ಒಂಜಿ ದಿನ ಮಾಂತ ಪ್ರೊಸೆಸ್ ಲೆಕ್ಕ ಪಾಡುಂಟ ಒಂಜಿ ದಿನಟ್ಟು ಒಂಜಿ ಬೆಡ್ ಶೀಟ್ ಲಾವ ಇತ್ತೆ ಮಗ್ಗಗ ಪಾಡ್ನೆ ಎಡ್ತ ಬೊಕ್ಕ ಒಂಜಿ ದಿನಟ್ಟು ರೆಡ್ ಬೆಡ್ ಶೀಟ್ ಆಪುಂಡು ಸುರುಡ್ತು ಕಲರ್ ಪಾಡ್ನೆ ಎಡ್ತು ಶುರು ಆತು ನೈಗೆ ಲಾಸ್ಟ್ ಆಪು ನೈಕ್ ಮುಟ್ಟ ಲೆಕ್ಕ ಪಾಡುಂಟ ಒಂಜಿ ದಿನಟ್ಟು ಒಂಜಿ ಬೆಡ್ ಶೀಟ್ ಲಾವ ಆತ ಕೆಲಸ ಉಂಡು ಹಿಂದೆಟ್ಟಿತ್ತೆ ಡಿಸೈನ್ ಮಾಲ್ತಿತ್ತು ಪಾಡ್ನವು ಹಿಂದೆಟ್ಟಿತ್ತ 2,500 ನೂಲುಂಡು 2,500 ನೂಲುನು ಸರಿ 50% ನೂಲು ಹಿಂದೆ ನಾವು ಇದೆಪ್ಪುವ ಹಿಂದೆ ಒಂಜಿ ಹೋಲ್ಸ್ ಉಂಡು 1, 3, 5, 7 ಅಂಚ ಆಡ್ ನಂಬರ್ನು ಒಂಜಿ ಕೊಲ್ಟು ಒಂಜಿ ಹಿಂದೆ ಹೋಲ್ಸ್ ಇಟ್ಟು ದೆಪ್ಪುವ
ಈವನ್ ನಂಬರ್ ಸಮ ಸಂಖ್ಯೆ ಬೆಸ ಸಂಖ್ಯೆ ಐನು ಬೊಕ್ಕೊಂಜೆಟ್ಟು ತೆಪ್ಪುವ ಅಂಚ 1,500 ನೂಲು ಹಿಂದೆಟ್ಟುಂಡು 1,500 ನೂಲು ಹಿಂದೆಟ್ಟುಂಡು ಇಂದು ರೆಡ್ಡೆಗ್ ಬಲ್ಲೆಟ್ ಕಾರುಂಡು ಪಂಡ ಕಾರಟ್ ಮೊಟ್ಟುನಾಗ ಇಂದು ಮಿತ್ತು ತಿರ್ತು ಹೋಗುನು ಮೂವ್ಮೆಂಟ್ ಕೆಳಗೆ ಮಾಡಿ ಮೊಬೈಲ್ ಇದ್ರ ಹೀಗೆ ಲೆವೆಲ್ ಹಾಗೆಲ್ಲ ಹೀಗೆ ಬರುವಾಗ ಕಾಲು ಬದಲಿಸಿ ಮೇಲೆ ಕೆಳಗೆ ಹೋಗ್ತದೆ ಕಾಲು ಬದಲಿಸಿದಾಗ ನೂಲು ಹಾಗೆ ಈ ಕಾಲು ಬದಲಿಸಿದಾಗ ಇಲ್ಲಿ ಗ್ಯಾಪ್ ಬರ್ತದಲ್ಲ 2-3 ಸರ್ತಿ ಕಾಲು ಬದಲಿಸಿದಾಗ ಇಲ್ಲಿ ಗ್ಯಾಪ್ ಬರ್ತದೆ ಈ ಗ್ಯಾಪಿಗೆ ಅವರು ಅಡ್ಡ ನೂಲು ಹಾಕುದು ಈ ಗ್ಯಾಪಿಗೆ ಇದರ ನಂತರ ಈಚೆಗೆ ಈಗ ಅಡ್ಡ ನೂಲು ಹಾಕ್ತಾರೆ ಒಂದು ಹೊರ ವೈಪ್ ಆಚೆ ಹೋಗುವ ಈಗ ನೂಲು ಇದರಲ್ಲಿ ಕಳಿಸ್ತಾರೆ ಅವರು ಇದಕ್ಕೆ ಹೆಸರು ಶಟ್ಲ್ ಅಂತ ಉಂಟು ಶಟ್ಲ್ ಈಗ ಇದರಲ್ಲಿ ಹಳದಿ ತಕೊಂಡಿದ್ದಾರೆ ಹಳದಿ ಈಗ ಇದಕ್ಕೆ ಹಾಕಿದ್ದಾರೆ ಅಡ್ಡ ನೂಲು ಈಗ ಪಾಸ್ ಮಾಡಿದ್ದಾರೆ ಈಗ ಇಲ್ಲುಂಟು ಕಾಣ್ತದ ಫೋಕಸ್ ಮಾಡಿ ಹತ್ತಿರ ಅಡ್ಡ ನೂಲು ಇಲ್ಲಿ ಉಂಟು ಇಲ್ಲಿ ಉಂಟು ಈಗ ಅಡ್ಡ ನೂಲು ಅದು ಅರ್ಧ ಫೀಟ್ ಮುಂದೆ ಜಾಗ ಇರುವಲ್ಲಿ ಅವರು ಹಾಕುದು ಅದನ್ನು ಹತ್ತಿರ ಕೂತ್ಕೊಳ್ಳಿಸ್ತಾರೆ ಈಗ ನೂಲು ಆಚೆ ಹೋಗಿದೆ ಕಾಲು ಬದಲಿಸಬೇಕು ಕಾಲು ಬದಲಿಸಿದ್ರು ಆಚೆ ಹೋದ ನೂಲನ್ನು ವಾಪಸ್ ಈಚೆಗೆ ಹಾಕ್ತಾರೆ ಬಂತು ನೂಲು ಬಂತು ಇಲ್ಲಿ ಉಂಟು ವಾಪಸ್ ಇದನ್ನು ಹತ್ತಿರ ಮಾಡಬೇಕು ಬೆಡ್ಶೀಟ್ ಈಗ ಅಡ್ಡ ನೂಲು ಬೇಕಾದ್ದು ಇಲ್ಲಿಗೆ ಇಲ್ಲಿ ಹಾಕ್ಲಿಕ್ಕೆ ಆಗುದಿಲ್ಲ ಇಲ್ಲಿ ಜಾಗ ಇಲ್ಲ ಇಲ್ಲಿ ಸ್ವಲ್ಪ ಅರ್ಧ ಫೀಟ್ ಮುಂದೆ ಅದನ್ನು ಹಾಕಿ ಹತ್ತಿರ ಕೂತ್ಕೊಳ್ಳಿಸುದು ಒಂದು ಚೆಕ್ಸ್ ಆದಾಗ ನಿಲ್ಲಿಸ್ತಾರೆ ಆ ಕಲರ್ ಅನ್ನು ತೆಗೆದು ಮತ್ತೊಂದು ಕಲರ್ ಹಾಕ್ತಾರೆ ಡಿಸೈನ್ ಇಜ್ಜಿ ಬಳ್ದು ಉಂಡು ಅಡ್ಡಗ ಪಾಟುನ ಒಂದೇ ಕಲರ್ ಪಾಡ ಒಂದು ಒಂಡಾಂಡು ಸೈಡ್ ಅವು ಬೋಡತ್ತ ಬಾರ್ಡರ್ ಇಂದು ಸಿಂಪಲ್ ಮುಂಡು ಗ್ರ್ಯಾಂಡ್ ಹತ್ತು ವೇಸ್ಟ್ ಎತ್ತು ಮುಂಡು ಸಿಂಗಲ್ ಮುಂಡು ವೇಸ್ಟ್ ಇಲ್ಲ ದುಂಬು ಪೂರ ಮಾಲ್ ತಂದಿತ್ತ ಸೀರೆ ವೇಸ್ಟಿ ಪೂರ ಮಾಲ್ ತಂದಿತ್ತ ಅವು ಪೂರ ನಾಜೂಕು ತಬೇಲೆ ಸಪೂರ ಉಲ್ಟು ಮಾಡ್ಕೊಡ ಮಸ್ತ್ ಸಪೂರ ಹಾ
ಇದು 5 ಇದು ಮಾತ್ರ ಒಂದು ಫೈನಲ್ ಸ್ಟೇಜ್ ಇದೆ. 5 ಫೀಟ್ ಆಗಲ್ಲ 8 ಫೀಟ್ ಉದ್ದದ ಬೆಡ್ಶೀಟ್. ಓಕೆ 5 8 ಒಂದು ಸೇಲ್ ಲತೆ ಮೂಲೆ ಮನ್ಪುನೆ ನೆಕ್ಲೆ ಸೇಲ್ ಮುಲ್ಪನೆ ಪಿದೈ ಕೊರಿಯ ರಿಚ್ ಅವ ನಮ್ಮ ವೀಕ್ಷಕರಲ್ಲ ತೂದು ದತೊನಿರ ಬರ್ಪುಂಡ ಅತ ಈಡೆಗೆ ಬರೋಳಿ ಬೊಕ್ಕ ಮಾರೊಂದು ಪೂರ ಪೆರ್ಲ ಮಗ್ಗ ತಂದು ಮಾರೊಂದು ಪೂರ ಬರ್ಪೇರು ಅವು ಪೂರ ಫೇಕ್ ಮಾತ್ರ ಮಾತ್ರ ಪೆರ್ಲಾಡ್ ವಿಟ್ಲ ರೋಡ್ ಉಪ್ಪುಣದೆ ಪೆರ್ಲ ಬೇಟೆ 200 ಮೀಟರ್ ಕೆಳಗೆ ರೋಡ್ ಸೈಡ್. ಇದು 4 ಫೀಟ್ ಆಗಲ್ಲ 8 ಫೀಟ್ ಉದ್ದ ಸಿಂಗಲ್ ಅಲ್ಲಿ ದೊಡ್ಡ ಬೆಡ್ಶೀಟ್ ಅಂತ ಇದೆ. ರೇಟ್ ರೇಟ್ 4-8 ಸೈಜಿಗೆ 850, 5-8 ಸೈಜಿಗೆ 950. ವರ್ಷದಲ್ಲಿ 3 ಬಾರಿ ಡಿಸ್ಕೌಂಟ್ ಇರ್ತದೆ, ವಿಶುವಿಗೆ, ಓಣಮ್ಮಿಗೆ, ಕ್ರಿಸ್ಮಸ್ಗೆ. ಅದು ಗವರ್ಮೆಂಟ್ ಕೊಡುವಂತಹ ಸಬ್ಸಿಡಿ. ಕೈಮಗ್ಗದ ಸಂಸ್ಥೆಗಳೆಲ್ಲ ಉಳಿಲಿಕ್ಕೆ ಬೇಕಾಗಿ ಒಂದು 10-50 ವರ್ಷ ಹಿಂದೆ ಸಬ್ಸಿಡಿ ಅಂತೇಳಿ ಒಂದು ಮಾಡಿದ್ದಾರೆ ಫೆಸ್ಟಿವಲ್ಗೆ. ಹಾಗೆ 20% ರಿಯಾಯಿತಿ ದರದಲ್ಲಿ ಕೊಡ್ತೇವೆ. ಬಾಕಿ ಸಮಯದಲ್ಲಿ ಫುಲ್ ರೇಟ್ ಇರ್ತದೆ, 850, ಇದಕ್ಕೆ 950. ಇನ್ನು ಬರುವ ಆಗಸ್ಟ್ 14ರಿಂದ ಡಿಸ್ಕೌಂಟ್ ಸೇಲ್ ಉಂಟು. ಸಾಧಾರಣ 1 ತಿಂಗಳ ಮುಂಚೆ ನೀವು ಫೋನ್ ಮಾಡಿ ಬುಕ್ಕಿಂಗ್ ಮಾಡಿದ್ರೆ ಸಿಗ್ತದೆ, ಇಲ್ಲದಿದ್ರೆ ಸಿಗುದಿಲ್ಲ. ಆ ಸಮಯದಲ್ಲಿ ಬಂದ್ರೆ ಸಿಗುದಿಲ್ಲ. ಫುಲ್ ಡಿಸ್ಕೌಂಟ್ ಆನಾಗ ಡಿಸ್ಕೌಂಟ್ ಪೀರಿಯಡ್ ಇಪ್ಪನಾಗ ಮಾಂತ ಫುಲ್ ಬುಕ್ ಆತು ಫುಲ್ ಮುಗಿಪುಂಡು. ಇದು 4 ತಿಂಗಳಿಗೋರ ಡಿಸ್ಕೌಂಟ್ ಬರ್ಪುಂಡು. ಏಪ್ರಿಲ್ ವಿಶು ಬತ್ತುಂಡ 4 ತಿಂಗಳ ಕರಿತು ಓಣಂ ಬರ್ಪುಂಡು. ಅಪ್ಪಗ ವಿಶುಕ್ಕೋರ ಫುಲ್ ಮುಗಿಂಡ ಬುಕ್ಕ ಪ್ರೊಡಕ್ಷನ್ ಆ ಒಂದಿಪ್ಪುಂಡು ಫುಲ್ ರೇಟ್ ಸೇಲ್ ಆ ಒಂದಿಪ್ಪುಂಡು ಚಿಲ್ಲರೆ ಅವು ಸೇಲ್ ಆತು ಒರಿನ ಪೂರ ಸ್ಟಾಕ್ ಆಪುಂಡು ಅವು ಪೂರ ಓಣಮಗು ಮುಗಿಪುಂಡು. ಡಿಸ್ಕೌಂಟ್ ಇಪ್ಪನಾಗನೆ ಜಾಸ್ತಿ ಸೇಲ್ ಆಪನೆ ಅಪ್ಪಗ ಪೂರ ಮುಗಿಪುಂಡು. ಈ 1 ವರ್ಷ 2 ವರ್ಷ ಪೂರ ಸ್ಟಾಕ್ ಉಂಟು ಜಿನ್ ಮ್ಯಾಕ್ಸಿಮಮ್ 4 ತಿಂಗಳು 4 ತಿಂಗಳು ತೊಳೆ ಬುಕ್ ಡಿಸ್ಕೌಂಟ್ ಬರ್ಕೊಂಡು ಮುಗಿಪುಂಡು. ಅಂಜ ದುಂಬೆ ಏತು ಬೋರ್ಡ್ ಒಂದು ಫೋನ್ ಅಂತ ಪಂಪೇರು ಬುಕ್ ಆ ಟೈಮ್ ಆನಾಗ ಕೊರ್ಪನೆ ಕಾಂಟ್ಯಾಕ್ಟ್ ಮಲ್ಕೊಳ್ಳಿ. ಆ ಟೈಮ್ ಬರ್ತಂಡ ದಿಕ್ಕ ಬುಕ್ ದುಂಬೆ ಫೋನ್ ಮಾಲ್ತದ್ದು ಉಂಡ ಇಜ್ಜ ಅಂದ್ ವಿಚಾರಿಸ ಆಯ್ತು ಬುಕ್ ಅವತ್ತನ ಬುಕ್ಕ ಓಣಮ್ ಕರೀತು 1 ತಿಂಗಳ ಪುರಾನಾಗ ಪಿರ ಪ್ರೊಡಕ್ಷನ್ ಆತು ಸ್ಟಾಕ್ ಬರ್ಪುಂಡು ಅಪ್ಪ ಫುಲ್ ರೇಟ್ಗೆ ಇಪ್ಪುಂಡು ಸಮಸ್ಯೆ ಒಂಜಿ ಡಿಸ್ಕೌಂಟ್ ಬಂದಾಗ ನಿಕ್ಲೆ ಬುಕ್ ಮಾಲ್ ಬಂದೆ ಬತ್ತಂಡ ತಿಕ್ಕ ಬಾಕಿ ಟೈಮ್ ಸೀದಾ ಬಂದಾಗ ಈ ಡೇ ಬತ್ತಂಡ ತಿಕ್ಕೊಂಡು ಫುಲ್ ರೇಟ್ ಡಿಸ್ಕೌಂಟ್ ಆನಾಗ ಆರ್ಡರ್ ಮಾಡ್ಕೊಂಡು ಆ ಟೈಮ್ಗೂ ಮಾತ್ರ. ಐತೆ ಬಿಸುಕ್ ಒಂಜಿ ಓರ್ಮ ದಿನ ಬರ್ಬೇರೆ ಡಿಸ್ಕೌಂಟ್ ಕುಂಟು ಮುಗಿಂಟ 2 ದಿನ ಮುಗಿಪುಂಡು ಇಜ್ಜಂಟ ಓರ್ಮ ದಿನ ಆಯ್ತಾ ಪೀರಿಯಡ್. ಓಣಮಗು 22 ದಿನ, ಕ್ರಿಸ್ಮಸ್ ಬುಕ್ಕ ಡಿಸೆಂಬರ್ 5 ದಿನ ಅಂಜ ಒಂಜಿ ಡಿಸ್ಕೌಂಟ್ ತಿಕ್ಕಿಂಡು ಬುಕ್ ಒಂಜಿ ಡಿಸ್ಕೌಂಟ್ ವಿಚಾರಿಸಂಡ ತಿಕ್ಕೊಂಡು ಅಂಚ ಇಂದು ಸಂಪರ್ಕ ಮಾಡ್ತಾರೆ ನಾನು. ಇಂದು ಒಂಜಿ ಬೆಡ್ಶೀಟ್ ಸಾಧಾರಣ 10-15 ವರ್ಷ ಪೂರ ಬಾಳ್ವಿಕೆ ಬರ್ಕೊಂಡು ಕಲರ್ ಪೋ ಅಂದೆ ದಾಲಾಬಜಿ ఒక మాట ಫುಲ್ ಕಾಟನ್ అయిన ಕಾರಣ ಪ್ರಕೃತಿಗೆ ಎಡ್ಡೆ ಇಂದು ವಿಲೀನ ಆಪುಂಡು ಪ್ರಕೃತಿ ಕೊಂಬಾಪುಂಡು ಬಾಕಿ ವೇಸ್ಟ್ ನಮ್ಮ ಸಿಲ್ಕ್ ಗುಂಟು ಪೂರ ಬೇಕಾ ಇಂದ ಆಪಜ್ಜಿ ಪ್ರಕೃತಿಗೆ ಎಡ್ಡೆ ನಮಕ್ಕೆಲ್ಲ ಎಡ್ಡೆ ಚಳಿ ಆನಾಗ ಸೆಕೆ ಆಪುಂಡು ಸೆಕೆ ಆನಾಗ ಚಳಿ ಆಪುಂಡು ಪಂಡ ಹವಾಮಾನ ಇಂಚ ವ್ಯತ್ಯಾಸ ಆಪುಂಡು ಅಂಚನೆ ಇಂದಲ್ಲ ನಮಕ್ ಇಂದ ಆಪುಂಡು ಕಾಟನ್ ಆಯ್ನ ಕಾರಣ ಆರೋಗ್ಯಗಳ ಎಡ್ಡೆ ಮಾಂತೆ ಇಕ್ಲ ಎಡ್ಡೆನೆ ಬಾಳ್ವಿಗೆಲ್ಲ ಬರ್ಪುಂಡು. ಒಂದುಲೆ ನಮ್ಮ ಈ ಪೆರ್ಲದ ಕೈಮಗ್ಗದ ಆ ಐನ ಎಂಚ ಮನ್ಪೇರು ಆ ರೀತಿಯಾದ ಏನ ಬೇಲೆಲು ಮಂತೊಂದು ಮಾತಾ ತೆರೆಯೊಂದು ಬತ್ತ ಕಡೆಗಾದ ನಮ್ಮ ಒಂದೆರಡ ಕೇನುಂಡೆ ವಿಷಯನ ಪೂರ ತೆರಿಪಾಯಿರು ನಮಗೆ ಎಂಚ ನೋಡಿ ಪೂರ ಪ್ರತಿಯೊಂದೆಲ್ಲ ಪಂಡದ ಕೊರಿಯರು ಅವಾಗ ಪ್ರಸಾದನ ಮಸ್ತ್ ಸೊಲ್ಮೇಲು ಎಂಕ್ಲೆಗ್ ಇರ್ನ ಬಿಸಿತ ಪೋರ್ತು ಬಂಡ ಬೇಲೆ ಬೇಲೆ ಇರ್ತಿಂದೆ ಆ ಪೋರ್ತಲ್ಲ ಬತ್ತ ಎಂಕ್ಲೆಗ್
ಪೂರ್ಣವಾಯಿನ ಮಾಹಿತಿನ ಕೊರಿಯರ್ ಅವಾಗ ಎಂಕ್ಲ ಅಂಜಿ ಪಡ್ಪಿರ ಮಂಜಿನ ಚಾನಲ್ ಎಂಕ್ಲ ಇಂಚಿನ ಮದೆಟ್ಟುಪ್ಪುನ ವಿಚಾರನ ಎಂಕ್ಲ ಯೂಟ್ಯೂಬ್ ಮುಖಾಂತರ ತೆರಿಪೋಂದಲ್ಲ ಅವ ಎಂಕ್ಲ ಬಗ್ಗೆ ಇದ್ದಲ್ಲ ಪನೀರ ಉಂಡ ಇರೆಗ್ಲ ಧನ್ಯವಾದಗಳು ಅಂಡ ಇತ್ತು ಬಂಗ ಇತ್ತಿನ ಕೆಲಸನ ನಿಕ್ಲ ಒಂಜಿ ಗುರುತಿಸಾತ ಜನಕ್ಲೆಗ್ ಮುಟ್ಟಾವನ ಒಂಜಿ ಸಂಗತಿ ಉಂಟು ಅವೆಲ್ಲ ಒಂಜಿ ಎಡ್ಡಿ ಸಂಗತಿ ಅಂತೆ ಅಂಚ ಐಕ್ಲ ಎಂಕ್ಲ ಸಂಘದ ಪರವತ್ತು ಧನ್ಯವಾದಗಳು ಖಂಡಿತ ಅಷ್ಟು ಸ್ವಲ್ಪ ಮೇಲೂ ನನಾತು ದುಂಬು ಬೋರ್ಡ್ ಮಸ್ತ್ ಪಿರಾಕದ ಬಂಡ ಮಸ್ತ್ ವರ್ಷ ಅಂಡ್ ಅವ ನನಲ ನೆತ್ತ ಉಪಯೋಗ ನೆತ್ತ ಇಂಚಿನ ನಂಡ ನೈಸರ್ಗಿಕವಾಗಿ ನಾವು ಸಂಪೂರ್ಣ ನಾವು ತೆನ್ನ ಬಂದ ನೈಸರ್ಗಿಕ ನೆತ್ತ ವಿಷಯನ ತೆರಿದ್ದು ಜನಕ್ಕೂ ನನ್ನ ಪಿರ ಉಪಯೋಗ ಬಂದ್ಬಿಡ ಕಾವಡ ಉದ್ದೇಶ ಬೇತೆ ರೀತಿ ಮಿಷನ್ ಬೇತೆ ಬೇತೆ ಪಂಡ ಆ ರೀತಿ ಅದು ಬದಲಾದುಲ್ಲ ಜನಕ್ಕಳು ಕೂಡ ನೆಕ್ಕೆ ಬರೋಡು ನಮ್ಮ ಉದ್ದೇಶ ಅಂದ ಐಕೆ ಎಂಕ್ಲೆ ಬಂದ ನಿಕ್ಲೆಗ್ ವೆರೈಟಿ ಆತ್ ಬೇತೆ ಬೇತೆ ಪ್ರಿಂಟೆಡ್ ಬುಕ್ ಅಟ್ರಾಕ್ಷನ್ ಪೂರ ಮಾರ್ಕೆಟ್ ಹಿಡಿದಿಕ್ಕು ಅಪ್ಪ ಐನು 10 ಬೋರ್ಡನಾಗ ಒರಂಬ ಐನು ತೆಪ್ಪಲೆ ಒಂಜಿಂದ ತೆಪ್ಪಲೆ ಇದೆ 10 ಎಂಕ್ಲೆ ಕೊರಿಯರ್ಲ ಸಾಧ್ಯ ಆ ರುಚಿಕ್ಲ ಎಂಕ್ಲೆಗ್ ಸೈಜ್ ಬುಕ್ಕ ಪೂರ ಎಂಕ್ಲೆಗ್ಲ ಕೊರಿಯರ್ ಆಪುಜಿ ಇತ್ತೆ ಸೈಜ್ ಸಮಸ್ಯೆ ಪೂರ ಉಂಡು ಇತ್ತೆ ಕಿಂಗ್ ಸೈಜ್ ಕ್ವೀನ್ ಸೈಜ್ ಪೂರ ಮಲ್ಪೆರ್ಲ ಆಪುಜಿ ಪ್ರಿಂಟೆಡ್ ಟೈಪ್ ಪೂರ ಮಲ್ಪೆರ್ ಆಪುಜಿ ಅಂಚ ಐಕ್ಲ ಅಡ್ಜಸ್ಟ್ ಆವಡು ಐಕೋಸ್ಕರ 10 ದೆಪ್ಪುನ ಅಂದಾಜು ಟಿಪ್ಪುನಾಗ ಒರಂಬ ಬೇತೆ ತೆಪ್ಪಲೆ ಒಂಜಿಂದ ತೆಪ್ಪಲೆ ಅಪ್ಪ ಇಂದಲೋ ಟಿಪ್ಪುಂಡು ಉಪಯೋಗ ಗೊತ್ತಾಗ ಮಸ್ತ್ ಸ್ವಲ್ಪ ಎಂಕ್ಲೆಗೆ ಸಹಕಾರ ಅಂದಲೆ ಪೆರ್ಲದ ಕೈಮಗ್ಗದ ವಿಶೇಷತೆಯನ್ನು ತೆಗೆಯೊಂದು ಬತ್ತ ಆ ರೀತಿಯಾದ ಮನ್ಪೇರು ಆ ರೀತಿಯಾದ ಬಂಗೋಳು ಉಂಡು ನೆಟ್ಟು ನಮ್ಮ ಇತ್ತ ಈ ಪೊರ್ತುಡು ಮಾತಾ ಮಿಷನ್ದ ಉತ್ಪನ್ನಗಳಿಗೆ ನಮ್ಮ ಮಾರ್ಪಾಡದು ಬದಲಾವಣೆ ಆದುಂಡು ಅಪ್ಪ ಆ ಪೊರ್ತುಡ್ಲ ಇಂಜಿನ ಒಂಜಿ ಬೇಲೆ ಎಂಚ ಮಂದೋಲೇರ್ ಬಂದ್ಮೇಲೆ ನಮ್ಮ ತೆರಿಂದು ಬತ್ತ ವಿಡಿಯೋ ಇಷ್ಟ ನನ್ನ ಒಂಜಿ ಲೈಕ್ ಪಡು ಅಂಜನೆ ಇಂದೆನೆ ಎರೆಗಾಲ ನಿಕ್ಲೆಗೆ ಪರಿಚಯ ದೇವನೋಡು ಪರ್ಚೇಸ್ ಮಾಡ್ಕೊಡು ನಿಂತಂದಾಂಡ ನಮ್ಮ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊಡದುಪ್ಪ ಅಡ್ರೆಸ್ ಎಲ್ಲ ಬಾರ್ದುಪ್ಪ ನಿಕ್ಲೆಗೆ ಸೀದಾವಾದ ಇಡೆ ಬರೋಳಿಲ್ಲ ಅಂಜನೆ ಫೋನ್ ಮಂತದ್ದು ಬುಕ್ ಮಾಡ್ಕೊಳ್ಳಿ ಇಂದ ಬಂದದ್ದು ತೆರಿಪಾದೇರಿ ನಮ್ಮ ಪ್ರಸಾದನೆ ಆಯ್ನಾತ್ ಮಾತೆಲ್ಲ ಈ ವಿಡಿಯೋನ ಶೇರ್ ಮಾಡ್ಕೊಡು ಅಂಜನೆ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಪನ್ನೊಂದು ಆಯ್ನಾತ್ ಬೇಗ ನನಂಜಿ ವಿಡಿಯೋದೊಟ್ಟಿಗೆ ನಿಕ್ಲೊಂದು ಬರ್ತೆ ಮಾತ್ರೆಗಳ ಡೌಡ್ ಸೊಲ್ಮೇಲು